ಸೋಲ್ಮೇಲು ನಮ್ಮ ಕುಡ್ಲ ತೊಳು ವಾರ್ತೆಲು ಮುಖ್ಯಾಂಶಗಳು. ಕುದ್ರೋಳಿ ಕ್ಷೇತ್ರಡು 21ನೇ ವರ್ಷದ ದೀಪಾವಳಿದ ನಮ್ಮ ಕುಡ್ಲ ಗೂಡು ದೀಪ ಪಂತ 5 ಸಾಧಕರಿಗೆ ನಮ್ಮ ಕುಡ್ಲ ಪ್ರಶಸ್ತಿ, ನಮ್ಮ ತುಳುವೀರು ಪ್ರಶಸ್ತಿಗೆ ಸಂದನ ಕೊರಂಗ್ರಪಾಡಿ ಪ್ರಕಾಶ್ ಶೆಟ್ಟಿ. ಪುತ್ತಿಗೆ ಪಂಚೆ ಸುತ್ತದ ಆರ್ಬಿ ಪ್ರದೇಶಡು ತೆಡ್ಲು ಬುರ್ದು ಜುವ ಕಳವನ್ನ ಜವನೀರು ಯಶವಂತ್ ಬೊಕ್ಕ ಮಣಿಪ್ರಸಾದ್. ತುಮಕೂರು ಬೊಕ್ಕ ಬೆಳಗಾವಿ ಜಿಲ್ಲೆಡು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಶುದ್ಧ ಗಂಗಾ ಪರ್ಪುರ ನೀಡಿದ ಘಟಕ ತಾಪನೆಗೆ ಬ್ಯಾಂಕ್ ಆಫ್ ಬರೋಡದ ಅನುದಾನ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಡು ಹೆಗ್ಗಡೆರಿಗೆ 20 ಲಕ್ಷ ರೂಪಾಯಿದ ಬ್ಯಾಂಕ್ ಚೆಕ್ ಕೈಪಗತ್ತನ ಬ್ಯಾಂಕ್ ಅಧಿಕಾರಿ. ಒಡಿಪು ಸಿಟಿ ಬಸ್ ಸ್ಟ್ಯಾಂಡ್ ಕೈತಲೆ 29 ವರ್ಷದ ಬೇರು ಮಂತೊಂದು ಪುನಃ ಸ್ಮರಣಿಕೆ ಬಾಂಬೆ ಸ್ವೀಟ್ಸ್ ಈ ಸರ್ತಿ ಪರಿಸರ ದೋಸ್ತಿ ಗೂಡುದೀಪ LED ಲೈಟ್ಸ್ ದ ಮಾಮಲ್ಲ ಮೇಳ ದಿವಾಕರ್ ಸನಿ. ವಾರ್ತೆ ವಿವರ. ನಮ್ಮ ಕುಡ್ಲ ಗೂಡು ದೀಪ ಪಂತ 2021 ಸೋಮವಾರ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಅಂಗನಡು ನಡೆತಂಡೆ. ಮಾಜಿ ಮಂತ್ರಿ ಕೃಷ್ಣ ಜೆ ಪಾಲೆಮಾರ್ ಬೊಕ್ಕ ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಒತ್ತು ಗುರ್ಕಾರ್ದಿ ಊರ್ಮಿಳ ರಮೇಶ್ ಕುಮಾರ್ ಪಂತುನು ಉದಿಪರ ಮಾಲ್ತೇರು. ರಾಜ್ಯ ಕಿಯೋನೆಕ್ಸ್ ಗುರ್ಕಾರ್ಯರು ಹರಿಕೃಷ್ಣ ಬಂಟ್ವಾಳ ಮಲ್ಲ ಬಿನೆರಾದಿತ್ತೇರು. ನಮ್ಮ ಕುಡ್ಲ ಟಿವಿ ಚಾನೆಲ್ದ 21ನೇ ವರ್ಷದ ದೀಪಾವಳಿ ಗೂಡು ದೀಪ ಪಂತ ಸೋಮವಾರ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಅಂಗನಡು ನಡೆತಂದೆ. ಮಾಜಿ ಮಂತ್ರಿ ಕೃಷ್ಣ ಜೆ ಪಾಲೆಮಾರ್ ಗೂಡು ದೀಪ ಪಂತನು ಬಿನ್ನೆರ್ನ ಸೀರಿಗೆಡು ಉದೀಪನ ಮಲ್ತೇರು. ದೀಪಾವಳಿ ಪರ್ವದ ರಂಗ ನೆನತರ ಕುದ್ರೋಳಿ ಕ್ಷೇತ್ರದ ಮೈಮೆ ತೂಯರ. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಒತ್ತು ಗುರ್ಕಾರ್ದಿ ಊರುಮಿಳ ರಮೇಶ್ ಕುಮಾರ್ ಗೂಡು ದೀಪ ಏರೆ. ಕೃಷ್ಣ ಜೆ ಪಾಲೆಮಾರ್ ಪಾತೆದು ಈ ಪಂತ ದಕ್ಷಿಣ ಕನ್ನಡ ಜಿಲ್ಲೆ ಬೊಕ್ಕ ಗೂಡು ದೀಪಲಿನ ಕಲಾ ಚಿತ್ರಣ ತೋಜಾಂಡು ಕೊರೋನಾ ಸೀಕಿ ತಿನ್ನಲ ಉಮೇದಿರು ಪೊರ್ಲೋಡು ಕಾರ್ಯಕ್ರಮ ನಡೆತೊಂದುಂಡು ದೀಪಾವಳಿ ಸರ್ವೇಗಳ ಎಡ್ಡೆ ಮಾಲ್ಪಾಡನ್ನು ಪಂಡೀರು. 22ನೇ ಗೂಡು ದೀಪ ಪಂತ ಇನಿ ನಡೆತೊಂದುಂಡು. ಇಂದು ವಿಶೇಷವಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗೂಡು ದೀಪ ಬೊಕ್ಕ ದೀಪಾವಳಿ ಪರ್ಬದ ಒಂಜಿ ಪರಂಪರೆನು ಅಂತ ತೋರ್ಪನ್ನಂಚಿನ ಅವು ನಿರಂತರವಾದ ನಡಪೋಡು ಪಂದು ಈ ಕರ್ಕೇರ ಬ್ರದರ್ಸ್ ನಿರಂತರವಾದ 22 ವರ್ಷ ಈ ನಡಪೊಂದು ಬೈದೇರಿ. ಅಂಚನೆ ಈ ಕಾರ್ಯಕ್ರಮ ಬಹುಶಃ ಈ ವರ್ಷ ಬರ್ಸ ಬತ್ತನಲ್ಲ ನಿರಂತರವಾದ ದುಂಬದ ವರ್ಷ ಭಾರಿ ಪೊರ್ಲುಡು ನಡಪೆರೆ ಉಂಡು ನನ್ನ ದುಂಬಗಳ ಉಂತಾರೆ ಈ ಕಾರ್ಯಕ್ರಮ. ಈ ಗೂಡು ದೀಪ ಪಂತ ಮಲ್ಪನ ನಮ್ಮ ಕುಡ್ಲದ ಬಳಗುಗಳ ಭಾರಿ ಜವಾಬ್ದಾರಿ ಉಂಟು. ದಯವಿಟ್ಟು ಕೊರೋನಾದ ಒಂಜಿ ಜವಾಬ್ದಾರಿ ಅಂಚನೆ ಜನಕ್ಕಲ್ನ ಈ ಗೂಡು ದೀಪ ಪಂತ ಆವಡು ಪಂಪನೊಂಜಿ ವಿಶೇಷವಾಯಿನಂಚೆ ಕಾರ್ಯಕ್ರಮ ನಡಪೋಡು ಪಂದು ಒಂಜಿ ರೆಡ್ ಜವಾಬ್ದಾರಿ ತುಂಬೊಂದು ಇನ್ನು ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲಾರು. ಈ ಕಾರ್ಯಕ್ರಮ ನಿರಂತರವಾದ ನನ್ನ ದುಂಬಾಗ್ಲ ನಡತೊಂದು ಬರಡು ವಿಶೇಷವಾದ ಈ ಜನಕ್ಕಲಿಗೆ ಈ ದೀಪಾವಳಿ ಪರ್ವ ಎಡ್ಡೆ ಕೊಂಡ್ಬರಡು ಮಾತರ್ಗಳ ಎಡ್ಡೆ ಆವಡು ಪಂದು ಈ ಸಂದರ್ಭ ಶುಭ ಹಾರೈಸದು ಎನ್ನ ಪಾತಿರಂತ. ನಮಸ್ಕಾರ. ಮಲ್ಲಬಿನ್ನೇರು ರಾಜ್ಯ ಕಿಯೋನೆಕ್ಸ್ ಗುರುಕಾರ್ಯರು ಹರಿಕೃಷ್ಣ ಬಂಟ್ವಾಳ ಪಾತಿರ್ದು ಎಡಿ ಲೋಕೊಡಿ ದೀಪಾವಳಿ ಆಚರಣೆ ಮಲ್ಪುವರು ಈ ಮಣ್ಣಿಡು ಉಪ್ಪುನ ಗುಣ ಭಾವನೆ ಸಮೃದ್ಧಿ ಭಾರತದ ಪರಂಪರೆಗೆ ಹೊಸ ಆಯಾಮ ಒದಗಾದಂಡು ನಮ್ಮ ಕುಡ್ಲ ಸಂಸ್ಥೆ ತುಳುನಾಡ ಪರಂಪರೆಗೆ ಹೊಸ ದಿಕ್ಕು ತೋಜಾದನೆಂದು ಬಂಡಿರು. ನಮ್ಮ ಕುಡ್ಲದ ಈ ಒಂಜಿ ಚಾನೆಲ್ನ ಕರಿಣ 22 ವರ್ಷದಿಂಚ ಕರ್ಕೇರ ಬ್ರದರ್ಸ್ ನಕಲು ದೀಪಾವಳಿದ ಪ್ರಯುಕ್ತ ಒಂಜಿ ಗೂಡು ದೀಪ ಸ್ಪರ್ಧೆ ಮಲ್ತದು. ದೀಪಾವಳಿದ ಆ ಮೆರಗಿಗೆ ಒಂಜಿ ಹೊಸ ಕಲೆನು ತೊಜಿಪಾಯಿನಂಚಿತ್ತಿನ ಒಂಜಿ ಕೀರ್ತಿ ನಮ್ಮ ಜಿಲ್ಲೆಡಿತ್ತಂಡ ಅವು ನಮ್ಮ ಕುಡ್ಲದಕಲು ಜಗತ್ತದ ಮಾತ ರಾಷ್ಟ್ರದ ಜನಕ್ಕಲು ಭಾರತದಂಚಿ ತೂಪುನಂಚಿತ್ತಿನ ಒಂಜಿ ಪೊರ್ತು ನಿರ್ಮಾಣ ಆಯರ ಕಾರಣದಾನದ ಕೇಂಡ ಈ ದೇಶದ ರಾಜಕಾರಣ ತೂದತ್ತು, ಈ ದೇಶದ ಸಂಪತ್ತನ್ನು ತೂದತ್ತು, ಈ ದೇಶದ ಮಣ್ಣಡಿಪ್ಪುನಂಚಿತ್ತಿನ ನೆಮ್ಮದಿ ಶಾಂತಿ ಸಮೃದ್ಧಿ ಮನುಷ್ಯನ ಹೃದಯ ಮನಸ್ಸಿಗೆ ಬೊಲ್ಪು ಕೊರ್ಪುನಂಚಿತ್ತಿನ ಒಂದು ಶಕ್ತಿ ಇಪ್ಪುನ ದೇಶ ಇತ್ತಂಡ ಜಗತ್ತಿಡವು ಭಾರತ. ಆ ಭಾರತದ ಆ ಶಕ್ತಿಗೆ ಪೂರಕವಾದಿಪ್ಪುನಂಚಿತ್ರವೇ ದೀಪಾವಳಿ ಆಚರಣೆ. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ಭಾರ್ಗವನ ನಾಡು ಪರಶುರಾಮನ ನಾಡು ತುಳುನಾಡದ ಪರಂಪರೆಗೆ ಒಂದು ಹೊಸ ದಿಕ್ಕು ದೆಸೆ ಒಂಜಿ ಆಚಾರ ವಿಚಾರದ ಒಂಜಿ ಹೊಸ ರೂಪನು ಸ್ವರೂಪನು ಸಾಕಾರ ಕೊರ್ನಂಚಿನ ನಮ್ಮ ಕುಡ್ಲದಕಲು ಒಂಜಿ ದೀಪಾವಳಿದ ಸಂದರ್ಭಡು ಪ್ರತಿ ಒಂಜಿ ಇಲ್ಲು ಬಾಕಿಲ್ಡು ಕಟ್ಟಡೊಳ್ಳೆಡು ಪೂರ ಮೆರಗುನಂಚಿತ್ರ ಒಂಜಿ ದೀಪಗು ಆ ಒಂಜಿ ಗೂಡು ದೀಪಗು ಇನ್ನೊಂಜಿ ಹೊಸ ರೀತಿದ ಒಂಜಿ ಇಂದು ಕೊರಡು ಆಯ್ತ ಪಿರವಡು ಆ ಗೂಡು ದೀಪದ ಪಿರವು ಬೆನ್ಪುನಂಚಿತ್ತನ ದುಡಿಮೆದಾದಲ್ಲ
ಕೈಕುಲದಾದಲ್ಲ ಅಕಲೆಯನ್ನು ಗುರುತಿಸಾದು ಅಕಲೆಗೆ ಜಿಲ್ಲೆಡು ಒಂಜಿ ಎಡ್ಡ ರೀತಿದ ಗೂಡುದೀಪ ಮಲ್ತನಕ್ಕೆ ಒಂಜಿ ಅಕಲೆಗೆ ಬಹುಮಾನ ಕೊರದು ಅಗಲಿಗೆ ಉತ್ತೇಜನ ಕೊರದು ದೀಪಾವಳಿದ ಒಂದು ಮೆರಗಿಗೆ ಹೊಸ ಕಲೆಯನ್ನು ಕೊಡ ನಂಚುತ್ತನ ನಮ್ಮ ಕುಡ್ಲದಾಗಲಿಗೆ ಈ ಸಂದರ್ಭದಲ್ಲಿ ನಾನು ಹೃತ್ಪೂರ್ವಕವಾಗಿ ನಂಚುತ್ತನ ಅಭಿನಂದನೆ. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಎಚ್.ಎಸ್. ಸಾಯಿರಾಮ್ ಗುರುಕಾರ್ಮೆ ವಹಿಸಿದ್ದರು. ಕೋಶಾಧಿಕಾರಿ ವಕೀಲರು ಆರ್. ಪದ್ಮರಾಜ್, ಅಭಿವೃದ್ಧಿ ಸಮಿತಿ ಸದಸ್ಯರು ಶೇಖರ ಪೂಜಾರಿ, ಡಾಕ್ಟರ್ ಬಿ.ಜಿ. ಸುವರ್ಣ, ರಮಾನಂದ ಕಾರಂದೂರು ಪಾಲ್ಗೊಂಡಿರು. ನಮ್ಮ ಕುಡ್ಲ ನಿರ್ದೇಶಕರಾಯಿನ ಹರೀಶ್ ಬಿ ಕರ್ಕೇರ, ಸುರೇಶ್ ಬಿ ಕರ್ಕೇರ, ಮೋಹನ್ ಬಿ ಕರ್ಕೇರ, ಲೀಲಾಕ್ಷ ಬಿ ಕರ್ಕೇರ ಬೊಕ್ಕ ಸಂತೋಷ್ ಬಿ ಕರ್ಕೇರ ಒಟ್ಟುಗಿತ್ತಿರು. ಕದ್ರಿ ನವನೀತ ಶೆಟ್ಟಿ ಬೊಕ್ಕ ಪ್ರೊಫೆಸರ್ ಎಂ.ಎಸ್. ಕೋಟ್ಯನ್ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರು. ಸೋಮವಾರ ಜಿಲ್ಲೆದೊರ್ಮೆಡು ತೆಡ್ಲು ಮಿಂಚಿ ಇತ್ತದು ಬರ್ಸ ಬೈದನು. ತೆಡ್ಲು ಜೋರಾದಿತ್ತಂಡು ಬೆದ್ರ ಪುತ್ತಿಗೆ ಪಂಚಾಯತ್ ಸುತ್ತದ ಕಂಚು ಬೈಡ್ಲು ಬೈಯಗ ತೆಡ್ಲು ಬೂರ್ದು ಯಶವಂತ್ ಬೊಕ್ಕ ಮಣಿಪ್ರಸಾದ್ ಪನ್ಪುನ ಇರು ಜುವಕಳವನ್ನ ಬೇಜಾರ್ದ ಸಂಗತಿ ನಡೆತದಂಡು. ಸೋಮವಾರ ಬಯ್ಯಗ್ ಜಿಲ್ಲೆದೊರ್ಮೆಡು ಭಾರಿ ತೆಡಿಲು ಮಿಂಚಿದ ಒಟ್ಟುಗು ಬರ್ಸ ಬೈದಂಡು. ಐತಾರ ಹರೆಕಲಡು ತೆಡ್ಲು ಬುರ್ದು ஒரு ವ್ಯಕ್ತಿ ತೀರ್ಲ ಸೋಮವಾರದ ತೆಡಿಲು ಬೆದ್ರ ವಲಯಡು ಇರುವೇರ್ನ ಪ್ರಾಣದೇ ಇದಂಡು. ಪುತ್ತಿಗೆ ಪಂಚಾಯತ್ ಸುತ್ತದ ಕಂಚು ಬೈಲ್ಡು ಯಶವಂತ್ ಬೊಕ್ಕ ಮಣಿಪ್ರಸಾದ್ ತೆಡ್ಲು ಬುರ್ದು ಜುವ ಕಳವಂದಿರು. ಅಕ್ಲು ಇರುವೇರ್ಲ 25 ವರ್ಷ ಪ್ರಾಯದ ಜವನಿರು. ಬೆದ್ರದ ಅರ್ಬಿ ಪ್ರದೇಶದ ಶೆಡ್ ಒಂಜಿಟ್ಟು ತೆಡ್ಲು ಬುರ್ದುಂಡು. ಕಂಚಿ ಬೈಲ್ ಎರೆಗುಂಡಿ ಫಾಲ್ಸ್ಗೆ ಪೋಯಿತನ ಯಶವಂತ್ ಬೊಕ್ಕ ಮಣಿಪ್ರಸಾದ್ ತೆಡ್ಲು ಹಾಕದ್ ತೀರಿಯರು. ಅಕ್ಲನ ಒಟ್ಟುಗು ಇತ್ತನ ಗಣೇಶ್, ಸಂದೀಪ್ ಬೊಕ್ಕ ಪ್ರವೀಣ್ ಇಂಚ ಮೂವೇರು ಪೆಟ್ಟಾದ ಆಸ್ಪತ್ರೆ ಸೇರಿದಿರನ್ನು ತೆರಿದು ಬೈದಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ತೆಡಿಲು ಬುರ್ದು ರಡ್ಡು ದಿನೊಟ್ಟು ಒಟ್ಟು 4 ಜನತ ಜುವ ಪೂತುಂಡು. ಶನಿವಾರ ಪುತ್ತೂರುಡ್ಲ ಓರಿ ತೀರ್ದೇರು. ತುಮಕೂರು ನಗರದ ವಿದ್ಯಾನಗರ ಬಡಾವಣೆಡು ಬೊಕ್ಕ ಬೆಳಗಾವಿ ಜಿಲ್ಲೆದ ಬಸ್ತವಾಡ ಗ್ರಾಮಡು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಶುದ್ಧ ಗಂಗಾ ಪರಪುರ ನೀರಿದ ಘಟಕ ತಾಪನೆ ಮಲ್ಪೆರೊಂಡು. ಐಕಾದ ಬ್ಯಾಂಕ್ ಆಫ್ ಬರೋಡಾ 20 ಲಕ್ಷ ರೂಪಾಯಿ ಅನುದಾನ ಬಿಡುಗಡೆ ಮಲ್ತದಂಡು. ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರಿಗೂ ಬ್ಯಾಂಕ್ ಚೆಕ್ ಕೈಪಗಪ್ಪುನ ಕಾರ್ಯಕ್ರಮ ಧರ್ಮಸ್ಥಳಟು ಅಂಗಾರೆ ನಡೆತಂಡು. ತುಮಕೂರು ನಗರದ ವಿದ್ಯಾನಗರ ಬಡಾವಣೆಡು ಬೊಕ್ಕ ಬೆಳಗಾವಿ ಜಿಲ್ಲೆದ ಬಸ್ತವಾಡ ಗ್ರಾಮಡು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ನಿನೆಟ್ ತಾಪನೆ ಮಲ್ಪನ ಶುದ್ಧಗಂಗಾ ಪರಪುನ ನೀರಿದ ಘಟಕಗೂ ಅನುದಾನ ಆದ ಬ್ಯಾಂಕ್ ಆಫ್ ಬರೋಡದ ಧರ್ಮಸ್ಥಳ ಶಾಖೆ 20 ಲಕ್ಷ ರೂಪಾಯಿ ಬಿಡುಗಡೆ ಮಾಡ್ತದೆ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಟು ಅಂಗಾರೆ ನಡಪಾಯಿನ ಎಲ್ಲಿಯ ಕಾರ್ಯಕ್ರಮಟು ಬ್ಯಾಂಕ್ ಆಫ್ ಬರೋಡಾ ಫೈನಾನ್ಸಿಯಲ್ ಸರ್ವಿಸಸ್ದ ಆಡಳಿತ ನಿರ್ದೇಶಕರು ಬೊಕ್ಕ ಸಿಇಒ ಶೈಲೇಂದ್ರ ಸಿಂಗ್ ಬೊಕ್ಕ ವಲಯ ಮುಖ್ಯಸ್ಥರು ಜನರಲ್ ಮ್ಯಾನೇಜರ್ ಶ್ರೀಮತಿ ಗಾಯತ್ರಿ ಇತ್ತು. ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರಿಗೆ ಬ್ಯಾಂಕ್ ಚೆಕ್ಲಿನ ಕೈಪಗತ್ತಿರು. ಬ್ಯಾಂಕ್ ಶಾಖೆದ ಮ್ಯಾನೇಜರ್ ವಿಜಯ್ ಪಾಟೀಲ್, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಕಾರ್ಯನಿರ್ವಾಹಕ ನಿರ್ದೇಶಕರು ಡಾಕ್ಟರ್ ಎಲ್.ಎಚ್. ಮಂಜುನಾಥ್, ಆಡಳಿತಾಧಿಕಾರಿ ಅನಿಲ್ ಕುಮಾರ್, ಪ್ರಾದೇಶಿಕ ನಿರ್ದೇಶಕರು ಆನಂದ ಸುವರ್ಣ ಒಟ್ಟುಗಿತ್ತಿರು. ಪೂಜ್ಯಶ್ರೀ ಹೆಗ್ಡೆ ಅವತ್ತು ಹರ್ಷಣ್ಣ ಅಂಡ್ ಮತ್ತು ಎಲ್ಲ ಎಕ್ಸಿಕ್ಯೂಟಿವ್ BFSL MD ಶ್ರೀ ಶೈಲೇಂದ್ರಜಿ ಮತ್ತು ಎಲ್ಲ ಬಂದಿದ್ದ ಜನಗಳೆಲ್ಲರಿಗೂ ನನ್ನ ನಮಸ್ಕಾರ. SKDR ಬಂದು ನಮ್ಮ ರಿಲೇಷನ್ಶಿಪ್ ತುಂಬ ಚೆನ್ನಾಗಿದೆ. 35,000 SSG groups we are financing through SKDRP and we have a great relationship with them, and every time I came here I feel very happy and get the blessings of Pujyasri and Lord Manjunatha. And the Sudha Ganga Jal scheme is a very noble cause which is helping the village people to get the water free of contamination and Shuddha as the name itself tells. And Ganges is the by name itself, she frees us all the sins, it has been told in the Puranas. And no other time will be right to give the check on behalf of Bank of Baroda for this noble cause, because we have to do the Ganga Snana on the Diwali day, and this is the very apt time I feel. So it is a opportunity, and Bank of Baroda feels very happy and proud to make a small contribution to this noble cause. Ellarku namaskar. ಈ ಘಟಕಲೆಡ್ದು ನಿಚ್ಚಲ 1 ಲಕ್ಷ ಕುಟುಂಬ ಶುದ್ಧ ನೀರನ್ನು ಕೊನಪ ನಿಚ್ಚಲ 9,80,000 ಲೀಟರ್ ಶುದ್ಧ ನೀರು ಉತ್ಪತ್ತಿ ಮಲ್ಪುಂಡು. ಈ ವರ್ಷ ಉತ್ತರ ಕರ್ನಾಟಕದ ಗುಲ್ಬರ್ಗಡು 100 ಶುದ್ಧಗಂಗಾ ಘಟಕ ತಾಪನೆ ಮಲ್ಪುನ ಉದ್ದೇಶದಿ ಹೊಂದಿರು. ಡಾಕ್ಟರ್ ವೀರೇಂದ್ರ ಹೆಗ್ಗಡೆರಿ ಈ ಕಾರ್ಯಕ್ರಮಟು ಸಹಾಯ ಸಹಕಾರ ಕೊನ್ನ ಸ್ಥಳೀಯ ಗ್ರಾಮ ಪಂಚಾಯತ್, ಪುರಸಭೆ, ನಗರ ಪಾಲಿಕೆ ಇಂಚಿತ್ತಿ ಪಾಲ್ದಾರರಿಗೆ ಮೆಚ್ಚುಗೆ ತೆರಿಪಾದು ಉದಾರ ದೇಣಿಗೆ ಕೊರ್ನ ಬ್ಯಾಂಕ್ ಆಫ್ ಬರೋಡಾ ಫೈನಾನ್ಸಿಯಲ್ ಸರ್ವಿಸಸ್ಗೆ ಸೊಲ್ಮೆ ಸಂದಾಯರು. ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ನವೆಂಬರ್ ತಿಂಗಳು ಶುದ್ಧ ನೀರು ಜಾಗೃತಿ ಅಭಿಯಾನ ನಡಪವನುಂಡು. ಮಾತೆರ್ಲ ಶುದ್ಧ ಆಯ್ನ ನೀರಿನೇ ಗಳಸೊಡುಂದ ಅರಕೇಂಡೊಂಡಿರು. ನಾನು ತಿಳಿದ ಹಾಗೆ ಗದಗ ಮತ್ತು ಉತ್ತರ ಕರ್ನಾಟಕದ ಪ್ರದೇಶದಲ್ಲಿ ವಯಸ್ಸಿಗೆ ಮುಂಚೆ ವೃದ್ಧಾಪ್ಯ ಬರುತ್ತೆ ಅಂತ, ಅಂದರೆ ಸುಮಾರು 40 ವರ್ಷ ವಯಸ್ಸಿನ ವ್ಯಕ್ತಿಗಳು ಸುಮಾರು 70 ವರ್ಷದವರ ಹಾಗೆ ಕಾಣ್ತಾರೆ. ಅಷ್ಟು ಚರ್ಮ ಸುಕ್ಕು ಕಟ್ಟುವುದು, ಹಲ್ಲು ಬಿದ್ದು ಹೋಗುವುದು ಮುಂತಾದ ಅನೇಕ ವ್ಯಾಧಿಗಳನ್ನು ನಾನು ಭಾಳ ಸಣ್ಣ 55 ವರ್ಷಕ್ಕಿಂತ ಕಂಡಿದ್ದೆ. ನಮ್ಮ ಯೋಜನೆಯಿಂದ ಡಾಕ್ಟರ್ ಮಂಜುನಾಥರು ಅವರಲ್ಲಿ ಯೋಚನೆ ಮಾಡಿ
ಈ ಶುದ್ಧ ಗಂಗಾ ಅಂತೇಳಿ ಅದನ್ನು ಇದನ್ನು ಶುದ್ಧ ಮಾಡಿ ಬ್ಯಾಕ್ಟೀರಿಯಾ ಫ್ರೀ, ವೈರಸ್ ಫ್ರೀ ನೀರನ್ನು ಕೊಡಬೇಕು ಅಂಥೇಳಿ ಕೇವಲ 20 ಲೀಟ್ರ್ ನೀರಿಗೆ 2 ರೂಪಾಯಿಗೆ 20 ಲೀಟ್ರ್ ನೀರನ್ನು ನಾವು ಕೊಡ್ತೇವೆ. ಅಂದರೆ ನೀವು ಕುಡಿಯುವ ಬಾಟ್ಲಿಗೆ 1 ಲೀಟ್ರ್ ನೀರಿಗೆ ಸುಮಾರು 10 ರಿಂದ 12 ರೂಪಾಯಿ ಕೊಡೋದಾದರೆ 1 ಲೀಟ್ರ್ ನೀರಿಗೆ 20 ರೂಪಾಯಿ ಕೊಡೋದಾದರೆ ಅಷ್ಟೇ ಶುದ್ಧವಾದ ನೀರನ್ನು. ಸೊ 12 rupees is the market price of the bottled water. Same water we are giving for 10 paise 1 liter. 10 ಪೈಸೆಗೆ 1 ಲೀಟರ್ ಕೊಡ್ತಾರೆ. ಬ್ಯಾಂಕ್ದ ಧರ್ಮಸ್ಥಳ ಶಾಖೆದ ಮ್ಯಾನೇಜರ್ ವಿಜಯ ಪಾಟೀಲ್, ಯೋಜನೆದ ನಿರ್ದೇಶಕರು ಲಕ್ಷ್ಮಣ್ ಪಾಲ್ದೆ ತುಂಡೀರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಮುಲ್ಕಿ ಕೋಲ್ನಾಡ್ ಬೇತೆ ಬೇತೆ ಕೃಷಿ ಇಲಾಖೆ ಬೊಕ್ಕ ಸರ್ಕಾರಿ ಇಲಾಖೆನ ಜೊತೆ ಸೇರಿಗಡೆ ಜನವರಿ 14, 15, 14 ರಾಜ್ಯ ಮಟ್ಟದ ಕೃಷಿ ಮೇಳ ನಡಪೇರು ಉಂಡು ಶಾಸಕರು ಉಮಾನಾಥ ಕೋಟ್ಯನ್ ಪಂತೇರು. ಮುಲ್ಕಿ ಬೆಳ್ಳಾಯರ್ ಚಂದ್ರಮೌಳೀಶ್ವರ ದೇವಸ್ಥಾನಡು 6 ಕೃಷಿ ಮೇಳದ ಗುರುತು ಮೋರ ಬೊಕ್ಕ ಪುದರ್ ಲೋಕಾರ್ಪಣೆ ಮಲ್ತದು ಪಾತೇರಿಯರು. ಮುಲ್ಕಿ ಕೈತಾಲ್ದ ಬೆಳ್ಳಾಯರ್ದ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನಡು ಕೃಷಿ ಮೇಳದ ಗುರುತು ಮೋರ ಬಿಡುಗಡೆ ಕಾರ್ಯಕ್ರಮ ನಡೆತಂಡೆ. ಬೇದದ ಶಾಸಕರು ಉಮಾನಾಥ ಕೋಟ್ಯನ್ ಕೃಷಿ ಮೇಳದ ಗುರುತು ಮೋರ ಬೊಕ್ಕ ಪುದರ್ನು ಲೋಕಾರ್ಪಣೆ ಮಲ್ತೇರು. ಕೃಷಿ ಮೇಳ ವ್ಯವಸ್ಥಾಪನಾ ಸಮಿತಿದ ಮರ್ಯಾದೆ ಗುರುಕಾರ್ಯರು GR ಪ್ರಸಾದ್, ಗುರುಕಾರ್ಯರು ವಿಜಯ್ ಕುಮಾರ್ ಶೆಟ್ಟಿ, ಇಂದ್ರ ಡಿಸೈನ್ ಪ್ರೈವೇಟ್ ಲಿಮಿಟೆಡ್ದ ಮುಲ್ಕಿದ ಪ್ರವರ್ತಕರು ಜೀವನ್ ಕೆ ಶೆಟ್ಟಿ, ಲಯನ್ಸ್ ಜಿಲ್ಲಾ ಗವರ್ನರ್ ವಸಂತ್ ಕುಮಾರ್ ಶೆಟ್ಟಿ, ಬೇತೆ ಬೇತೆ ಸಮಿತಿದ ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್, ರಾಮಚಂದ್ರ ನಾಯಕ್, ರತ್ನಾಕರ್, ವಿದ್ಯಾಧರ ಶೆಟ್ಟಿ, ಹರಿಪ್ರಸಾದ್, ಸಂತೋಷ್ ಕುಮಾರ್ ಶೆಟ್ಟಿ, ನರೇಂದ್ರ ಕೆರೆಕಾಡು ಪಾಲ್ದೆ ತುಂಡಿರು. ಪಡುಪಣಂಬೂರು ಗ್ರಾಮ ಪಂಚಾಯತ್ ಗುರುಕಾರ್ದಿ ಮಂಜುಳ, ಹಳೆಯಂಗಡಿ ಗ್ರಾಮ ಪಂಚಾಯತ್ ಗುರುಕಾರ್ದಿ ಪೂರ್ಣಿಮಾ, ಮುಲ್ಕಿ ಪಟ್ಟಣ ಪಂಚಾಯತ್ ಗುರುಕಾರ್ಯ ಸುಭಾಷ್ ಶೆಟ್ಟಿ, ಮಾಜಿ ಗುರುಕಾರ್ಯ ಸುನೀಲ್ ಆಳ್ವ ಕಾರ್ಯಕ್ರಮ ಇತ್ತೇರು. ಕೃಷಿ ಸಿರಿ ಎಂಬ ಒಂದು ಅದ್ಭುತವಾದಂತಹ ಕಾರ್ಯಕ್ರಮವನ್ನು ಮಾಡಲಿಕ್ಕೆ ಹೊರಟಂತ ಈ ತಂಡಕ್ಕೆ ಮೊದಲಾಗಿ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಯಾಕೆ ಅಂತ ಕೇಳಿದರೆ, ನಮ್ಮ ಪ್ರಸ್ತಾವನೆಯಲ್ಲಿ ಹೇಳಿದಾಗೆ ಕಾರ್ಯಕ್ರಮಕ್ಕಾಗಿ ಈ ಕಾರ್ಯಕ್ರಮ ಅಲ್ಲ. ಕೃಷಿ ನಮ್ಮ ತುಳುನಾಡಿನ ಅಥವಾ ಈ ದೇಶದ ಒಂದು ದೊಡ್ಡ ಸಂಪತ್ತು. ಇವತ್ತು ಯಾರಿಗೂ ಇದರ ಬಗ್ಗೆ ಹೆಚ್ಚಿಗೆ ಪೇಟೆಯಲ್ಲಿರುವವರಿಗೆ ಮತ್ತು ನಮ್ಮ ಮಕ್ಕಳಿಗೆ ಮಾಹಿತಿ ಇಲ್ಲ. ಕಾರಣ ಏನು ಅಂತ ಕೇಳಿದರೆ, ಒಂದು ಇವತ್ತು ನಾವು ಭಾಷೆ, ತುಳು ಭಾಷೆ ಇರ್ಬೋದು ಅಥವಾ ಮಾತೃಭಾಷೆ ಇರ್ಬೋದು ಅಥವಾ ಕನ್ನಡ ನಮ್ಮ ಭಾಷೆ ಇರ್ಬೋದು, ಇದನ್ನು ಬಿಟ್ಟು ಮೀರಿ ಎಲ್ಲರೂ ಆಂಗ್ಲ ಮಾಧ್ಯಮಕ್ಕೆ ಮಾರು ಹೋಗಿದ್ದೇವೆ. ಒಡಿಪು ನಗರದ ಸಿಟಿ ಬಸ್ ಸ್ಟ್ಯಾಂಡ್ ಕೈತಲ್ದ ನರ್ಮ್ ಬಸ್ ಉಂತುನ ವಾಣಿಜ್ಯ ಕಟ್ಟುನೋಡು ಕಾರ್ಯ ಮಲ್ತೊಂದು ಪುನಾಕರಿನ 29 ವರ್ಷಲ ಹಿಡಿದು ಜನ ಮೆಚ್ಚುಗೆ ಪಡೆತಿನ ಸ್ಮರಣಿಕೆ ಬಾಂಬೆ ಸ್ವೀಟ್ಸ್ ದೀಪಾವಳಿ ಪರ್ವದಲ್ಲಿ ಕೊಡು ಪರಂಪರೆದ ಪರಿಸರ ದೋಸ್ತಿ ಗೂಡುದೀಪ LED ಲೈಟ್ಸ್ ದ ಮಾಮಲ್ಲ ಮೇಳ ದಿವೊಂದುಂಡು. ಆ ಬಗೆಟ್ ಸಂಸ್ಥೆದ ಯಜಮಾನಿರು ದಿವಾಕರ ಸನಿಲ್ ನಮ್ಮ ಕೂಡದೊಟ್ಟಿಗೂ ಪಾತಿರ್ದು ಮಾಹಿತಿ ಕೊಡ್ತೀರು. ಒಡಿಪು ನಗರ ಸಿಟಿ ಬಸ್ ಸ್ಟ್ಯಾಂಡ್ ಕೈತಲ್ದ ನರ್ಮ್ ಬಸ್ ಉಂತು ನಲ್ಪದ ವಾಣಿಜ್ಯ ಕಟ್ಟುವನೋಡು ಕರಿನ 29 ವರ್ಷಲೆಡ್ದು ಸ್ಮರಣಿಕೆ ಬಾಂಬೆ ಸ್ವೀಟ್ಸ್ ಕಾರ್ಯಡು ಇತ್ತಿದ್ದು ಜನ ಮೆಚ್ಚಿಗೆ ಪಡಿತಂಡು. ಈ ಸರ್ತಿ ದೀಪಾವಳಿ ಲೆಕ್ಕೋಡು ಪರಂಪರೆ ನಮೂನೆದ ಪರಿಸರ ದೋಸ್ತಿ ಗೂಡು ದೀಪ LED ಲೈಟ್ಸ್ ಮಾಮಲ್ಲ ಮೇಳ ಬುಕ್ಕ ಮಾರಾಟ ಮೇಳ ದಿವೊಂದಿರು. ಈ ಬಗ್ಗೆ ಸಂಸ್ಥೆದ ಯಜಮಾನಿರು ದಿವಾಕರ್ ಸನಿಲ್ ನಮ್ಮ ಕೊಳ್ಳದೊಟ್ಟಿಗೂ ಪಾತಿರ್ದು ಮಾಹಿತಿ ಕೊರಿಯರು. ದೀಪಾವಳಿ ಎಡ್ಡೆ ಪೊರ್ತುಡು ಈ ಮೇಳ ಆಟಣೆ ಮಲ್ತದ ಮಣ್ಣದ ತಿಬಿಲೆ ವಿಶೇಷವಾದ ಮೂಡೆ ಮಲ್ಪನ ಕೊಟ್ಟಿಗೆ ಮಂಜಲ್ದ ಎರೆ ಎಡ್ಡೆ ಅನುಕೂಲ ಬಿಲಿಟ್ ಒದಗಾಂಡು ಬಾಂಬೆ ಸೀಡ್ಸ್ ಬೇತೆ ಬೇತೆ ಶುಗರ್ ಫ್ರೀ ಸ್ವೀಟ್ಸ್, ಡ್ರೈ ಫ್ರೂಟ್ಸ್, ಮೈಸೂರು ಪಾಕ್, ನೆಯ್ತ ಲಾಡು ಇಂಚ ಪಾಕ ಬಗೆತ ಎಡ್ಡೆ ಗುಣಮಟ್ಟದ ಚೀಪೆತೆನ ಸುಂಡು ನಿರ್ಮಲ ಕಾತೊಂದು ಗಿರಾಕಿಲಿಗೆ ಅನುಕೂಲ ಆಪುನಂಚ ವ್ಯವಸ್ಥೆ ಮಲ್ತದ ಮಾತ ಗಿರಾಕಿಲು ಒಂದತ ಪ್ರಯೋಜನದೆತ್ತು ನೋಡುವುದು ದಿವಾಕರ್ ಸನಿಲ್ ಕೆಂಡುಂಡೀರು. ಕಳೆದ ಒಂದು 29 ವರ್ಷಗಳಿಂದ ಸ್ಮರಣಿಕ ಸಂಸ್ಥೆಯ ಒಂದು ದೀಪಾವಳಿಯ ಒಂದು ವಿಶೇಷ ಸಂದರ್ಭದಲ್ಲಿ ಗ್ರಾಹಕರಿಗಾಗಿ ನಾವು ಈ ಬಾರಿ ಕೂಡ ಪರಿಸರ ಸ್ನೇಹಿ ಹಾಗೂ ನಮ್ಮ ಸಾಂಪ್ರದಾಯಿಕ ಶೈಲಿಯ ವಿಶೇಷ ಗೂಡುದೀಪಗಳು, ಅದು ಸ್ವದೇಶಿ ನಿರ್ಮಿತ ಗೂಡುದೀಪಗಳನ್ನು ನಮ್ಮ ಈ ಸ್ಮರಣಿಕ ಸಂಸ್ಥೆ ಈಗ ಹೊಸ
ನಮ್ಮ KSRTCಯ ನರ್ಮ್ ಸಂಕೀರ್ಣದಲ್ಲಿ ತನ್ನ ಶಾಖೆಯನ್ನು ಆರಂಭಿಸಿದ್ದು ಅಲ್ಲಿ ಪ್ರದರ್ಶನ ಮತ್ತು ಜನರಿಗೆ ವಿಶೇಷವಾದಂಥ ರಿಯಾಯಿತಿ ದರದೊಂದಿಗೆ ನಾವು ಈ ಬಾರಿ ಕೊಡ್ತಾ ಇದ್ದೇವೆ. ದೀಪಾವಳಿಯಲ್ಲಿ ಗೂಡು ದೀಪ ಮಾತ್ರವಲ್ಲದೆ ಲೈಟ್ಸ್ ಇರ್ಬೋದು, ಮತ್ತು ನಮ್ಮಲ್ಲಿ ಹಣತೆಗಳನ್ನು ಮಣ್ಣಿನ ಹಣತೆ ಮತ್ತು ಈ ಬಾರಿ ವಿಶೇಷವಾಗಿ ಮೂಡೆ ಕಟ್ಟುವಂಥ ಕೊಟ್ಟೆ ಅದು ಏನು ಬೇಕು ಅದು ಒಳ್ಳೆಯ ರೀತಿಯಲ್ಲಿ ಒಂದು ಕಡೆ ನಾವು ಮಾಡುವವರ ಹತ್ರ ಡೈರೆಕ್ಟಾಗಿ ಖರೀದಿ ಮಾಡಿ ಜನರಿಗೆ ಕೊಡಬೇಕಂತ ಉದ್ದೇಶದಿಂದ ಅದನ್ನು ಕೂಡ ವ್ಯವಸ್ಥೆಯನ್ನು ಜನರಿಗೆ ಈ ಬಾರಿ ಮಾಡಿದ್ದೇವೆ. ಅದೇ ರೀತಿ ನಮ್ಮ ಸೀತ್ ಇಂಡಿಯಾ ಬಾಂಬೆ ಸ್ವೀಟ್ನಲ್ಲಿ ಈ ಬಾರಿ ವಿಶೇಷವಾಗಿ ನಾವು ಪ್ರತಿ ವರ್ಷ ಜನರ ಕಾಳಜಿಯನ್ನು ಮುಖ್ಯ ಗಮನದಲ್ಲಿಟ್ಟುಕೊಂಡು ಶುಗರ್ ಫ್ರೀ ಸ್ವೀಟ್ಸಲ್ಲಿ ನಮ್ಮ ಅಂಜೀರ್ ಶುಗರ್ ಫ್ರೀ, ಖಜೂರ್ ಶುಗರ್ ಫ್ರೀ, ಹೀಗೆ ಹಲವಾರು ಬಗೆಯ ಶುಗರ್ ಫ್ರೀ ಸ್ವೀಟ್ಗಳೊಂದಿಗೆ ಡ್ರೈ ಫ್ರೂಟ್ಸಿನ ಸ್ವೀಟ್ಸುಗಳು, ಮುಂಬೈಯಲ್ಲಿ ದೊರೆಯುವಂಥ ಸ್ವೀಟ್ಗಳು ನಮ್ಮ ಉಡುಪಿ ಜನರಿಗೆ ಸಿಗಬೇಕನ್ನುವಂಥ ಭಾವನೆಯೊಂದಿಗೆ ಕಳೆದ ಕೆಲವು ವರ್ಷಗಳಿಂದ ನಾವು ಮಾಡ್ತಾ ಇದ್ದೇವೆ. ಈ ಬಾರಿ ಕೂಡ ಅದನ್ನು ಜನರಿಗೆ ಕೊಡಲಿಕ್ಕೆ ಈಗಾಗಲೇ ನಾವು ಹಲವಾರು ಜನರಿಗೆ ಆರ್ಡರ್ ಕೂಡ ತೆಗೊಳ್ತಾ ಇದ್ದೇವೆ. ಇದರ ಸದುಪಯೋಗವನ್ನು ನಮ್ಮ ಉಡುಪಿ ಜನರು ಪಡೆಯಬೇಕು. ಈ ದೀಪಾವಳಿ ಕೊರೋನಾ ಗಂಡಾಂತರ ದೂರ ಮಲ್ಪಡು ಸ್ವಚ್ಛತಾ ಅಭಿಯಾನ, ಪ್ರಕೃತಿ ನೀರು ಅಗತ್ಯ, ಅಶ್ವತ್ಥ ಮರ ಹೆಚ್ಚಾದ ಬುಲೆಪಾದು ಪರಿಸರ ಒರಿಪೊಡುವುದು ಶ್ರೀಧಾಮ ಮಾಣಿದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಪಂತೇರು ಕುದ್ರೋಳಿ ಕ್ಷೇತ್ರಡು ನಮ್ಮಕುಡ್ಲ ಗೂಡುದೀಪ ಪಂಥದ ಮುಗಿತಲಲ್ಲಿ ಆರ್ ಆಶೀರ್ವಚನ ಕೊರಿಯರು. ನಮ್ಮಕುಡ್ಲ ಗೂಡುದೀಪ ಪಂಥ 2021 ಸೋಮವಾರ ಕುದ್ರೋಳಿ ಕ್ಷೇತ್ರಡು ನಡೆಸದಿತ್ತದು ರಾತ್ರಿ ಇನಾಮ್ ಕೊರ್ಪುನ ಪ್ರಶಸ್ತಿದ ಮರ್ಯಾದಿ ಬುಕ ಮುಗಿತಲಲ್ಲಿ ಸಾಟಣೆಯಾಗಿತ್ತು. ಶಾಸಕರು ವೇದವ್ಯಾಸ ಕಾಮತ್, ಗುರುಕಾರ್ಮೇಳು ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿ ಇರಿತದು. MRG ಗ್ರೂಪ್ ದ ಗುರುಕಾರೆ ಭಾರತ್ ಗೌರವ ರತ್ನ ಪ್ರಶಸ್ತಿ ಪಡಿತಿನ ಉದ್ಯಮಿ ಕೊರಂಗಪಾಡಿ ಪ್ರಕಾಶ್ ಶೆಟ್ಟಿ ಮೇರೆಗೆ ಬಿನ್ನೇರ್ನ ಸೇರಿಗಡೆ ನಮ್ಮ ತುಡುವೇರ ಪ್ರಶಸ್ತಿ ಕೊರದು ಮರ್ಯಾದೆ ಮಂತಲು. ಗೌಜಿದ ತಮ್ಮನ ನಮ್ಮ ಕುಟ ಬಲ್ಮನ ವರಸದ ಸನ್ಮಾನ ಸಂತೋದ ಸನ್ಮಾನ. ಪ್ರಕಾಶ್ ಶೆಟ್ಟಿ ಪಾತಿರದು ತನಕ 2013 ಬಿಟ್ಟು ತಿಕ್ಕನ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ದಾತೆ ಖುಷಿ ನಮ್ಮ ತುಳುವೇರ ಪ್ರಶಸ್ತಿ ತೊನ್ನಗಾಂಡು ತುಳುನಾಡು ಪುಟ್ಟುದ ಪನ್ಪಡೆಕ್ಕೆ ನಮ್ಮ ಪೆರ್ಮೆ ಪಡೆಯುವುದು ನಮ್ಮ ಊರ್ದ ಸಂಸ್ಕೃತಿ ಪರಂಪರೆಯನ್ನು ನಮ್ಮ ಏಪಲ ಮರಪೆರಬಲ್ಲಿ ಈ ಗೂಡು ದೀಪವನ್ನು ಮಲ್ತದು ಇತ್ತದ ಪೀಳಿಗೆ ಹಿರಿಯರನ್ನ ಪರಂಪರೆ ಉರಿಪಾದನನ್ನು ಕಂಡಿದೆ. ಎನ್ನ ಬಾಲ್ಯದ ಜೀವನೋಡು ಯಾನು ತುಯಿನ ಗೂಡುದೀಪ ಅದು ಎಂಗೆ ಇತ್ತಲ ನೆನಪುಂಡು. ಮೈದದ ಗೋಂದುಡು, ಬಿದಿರದ ಕಡ್ಡಿಡು, ಬಣ್ಣದ ಕಾಕಜಿ ಪತ್ತದ ಗೂಡುದೀಪ ನಮ್ಮ ಮಲ್ತೊಂದಿತ್ತ. ನಮ್ಮ ಹಿರಿಯರು ಬುಡ್ದು ಪೋಯಿನ ಸಂಸ್ಕೃತಿ ಪರಂಪರೆಯನ್ನು ಒರಿಪೋಯರಿಗೆ ಈ ಪೀಳಿಗೆಲ್ಲ ಇತ್ತೆ ಮಲ್ತೊಂದುಲ್ಲೇರು ಪಂಡದ ಈ ಹಾಲಿಡ್ ಸಾವಿರಾರು ಗೂಡುದೀಪನು ಯಾನು ಬಣ್ಣ ಬಣ್ಣದ ಗೂಡುದೀಪನು ಬ್ಯಾತವಿದೆ ವೈವಿಧ್ಯಮಯ ಗೂಡುದೀಪನ ಇನ್ನು ಯಾನು ತುಯ್ಯ. ಬಹುಶಃ ಈ ಸಂಸ್ಕೃತಿ ಈ ದೇಶೋಡು ನಮ್ಮ ಒಲ್ಲ ತೂರಿತ್ತಂಡ ಅವು ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಕರಾವಳಿ ಜಿಲ್ಲೆ ಮಾತ್ರ ಅಂದೆ ಪಟ್ರೆ ಯಾನು ಹೆಮ್ಮೆ ಪಡೆ ಮುಲ್ಪ ಸೇರ್ದಿನ ಮಾತ ಇನ್ನು ಬೈದಿನ ಕಲಾವಿದರನ ಕೈ ಚಳಕ ಆ ಗೂಡು ದೀಪದ ಒಂದು ಸುಂದರ ಲೋಕ ಅವು ಮಲ್ದಿನಗಳಿಗೆ ಸಂಯೋಜನಕಾರರಿಗೆ ಸಂಘಟಿತರಿಗೆ ಬೈದಿನ ಕಲಾವಿದರಿಗೂ ಮಾತೆರೆಗಳ ಭಗವಂತ ದೇವರು ಎಡ್ಡಮಲ್ಪಡು ಪಂಡದು ಪ್ರಾರ್ಥನೆ ಮಲ್ತದೆ. ಪುಲಮರ್ದು ಪಂಡಿತರು ಕೋಡಂಕೂರು ಶ್ರೀನಿವಾಸ ಪೂಜಾರ್ಲೆಗ್ ನಮ್ಮ ಕುಡ್ಲ ನಾಟಿ ವೈದ್ಯ ಪ್ರಶಸ್ತಿ, ಶೆಫ್ ಟಾಕ್ ಫುಡ್ ಆ್ಯಂಡ್ ಹಾಸ್ಪಿಟಾಲಿಟಿ ಸಂಸ್ಥೆದ ಶಿರೂರು ಗೋವಿಂದ ಬಾಬು ಪೂಜಾರ್ಲೆಗ್ ನಮ್ಮ ಕುಡ್ಲ ಉದ್ಯಮ ಪ್ರಶಸ್ತಿ, ಭೂತಾರಾಧನೆ ಕ್ಷೇತ್ರದ ಪೆರ್ಮೆ ಸರಪಾಡಿ ಬಾಚಕೆರೆ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ತಾಪಕೆರು ದೇಜಪ್ಪ ಬಾಚಕೆರೆ ಮೇರೆಗೆ ನಮ್ಮ ಕುಡ್ಲ ಜನಪದ ಪ್ರಶಸ್ತಿ, ಪನಾಮ ಸಂಸ್ಥೆದ ತಾಪಕೆರು ವಿವೇಕರಾಜ್ ಪೂಜಾರ್ಲೆಗ್ ನಮ್ಮ ಕುಡ್ಲ ಯುವ ಉದ್ಯಮಿ ಪ್ರಶಸ್ತಿ, ಪರಿಸರ ಪ್ರೇಮಿ ಮಾಧವ್ ಉಳ್ಳಾದ್ರೆಗೆ ನಮ್ಮ ಕುಡ್ಲ ಪರಿಸರ ಪ್ರಶಸ್ತಿ ಕೊಡ್ದು ಮರ್ಯಾದೆ ಮಲ್ತಂಡು. ವರಸದ ಸನ್ಮಾನ ಸಂತೋದ ಸನ್ಮಾನ ತಮ್ಮನ ಬಲ್ಮನ ಪರ್ವದ ಸನ್ಮಾನ ತಮ್ಮನ ಬಲ್ಮನ ಪರ್ವದ ತಮ್ಮನ ಕ್ಷೇತ್ರಡು ಕೊರ್ಪಿನ ಪೆರ್ಮೆದ ತಮ್ಮನ ಅಭಿಮಾನದ ತಮ್ಮನ ಒಂದು ಮೋಕೆದ ತಮ್ಮನ ಕ್ಷೇತ್ರಡು ಕೊರ್ಪಿನ ಪೆರ್ಮೆದ ತಮ್ಮನ ಅಭಿಮಾನಡು ಕೊರ್ಪಿನ ಮೋಕೆದ ಸಮ್ಮನ
ಸೇವಾ ಸಂಸ್ಥೆಲಿಗೂ ನಮ್ಮ ಕುಡ್ಲ ತಾಪಕೆರು ಬಿಪಿ ಕರ್ಕೆರ ಕುದರಡು ಬಿಪಿ ಕರ್ಕೆರ ಪ್ರಶಸ್ತಿ ಕೊರೊಂದಿತ್ತದು ಅವಿನ ಈ ಸರ್ತಿ ವಿಶ್ವ ಹಿಂದೂ ಪರಿಷತ್ ಭಜನಗದಳಕ್ಕೂ ಕುರಿದು ಮರ್ಯಾದೆ ಮಲ್ತಂಡು ಪ್ರೊಫೆಸರ್ ಎಂ ಬಿ ಪುರಾಣಿಕೆರು ಅರಣ ಕೂಟದಕ್ಕಿನ ಒಟ್ಟುಗೂ ಪ್ರಶಸ್ತಿ ಇದೆ ತೊಂದಿರು. ನಮ್ಮ ಕುಡ್ಲ ಸಂಸ್ಥೆದ ಮಾಧ್ಯಮ ಸನ್ಮಾನ ತಂಬನ ಬಲ್ಮನ ಶ್ರೀ ಮೋಹನ್ ದಾಸ ಸ್ವಾಮೀಜಿರ ಆಶೀರ್ವಚನ ಕುರಿದು ಈ ದೀಪಾವಳಿ ಕೊರೋನಾ ಗಂಡಾಂತರ ದೂರ ಮಲ್ಪಡು ಸ್ವಚ್ಛತಾ ಅಭಿಯಾನ ಪ್ರಕೃತಿ ನೀರು ಭಾರಿ ಅಗತ್ಯ ಅಶ್ವತ್ಥ ಮರ ಹೆಚ್ಚಾದ ಬುಲೆಪಾದು ಪರಿಸರ ಉರಿಪೊಡುವುದು ಪಂಡೀರು. ಬತ್ತಿನಂಚಿನಾಂಚಿನೆ ಎತೋ ಜನ ಶ್ರೋತೃಲಿನಿ ಈ ವಾಹಿನಿಡು ತುವಂದುಲ್ಲೇರು ಅಕ್ಲೇಗ್ಲಾಪುರ ಎಡ್ಡೆ ಆವಡು ಈ ಸರ್ತಿದ ದೀಪಾವಳಿ ದುಂಬುದ ದಿನದ ಗಂಡಾಂತರಲಿನ ಪುರ ದೂರ ಮಂತದ್ದು ನನ್ನ ಎಡ್ಡೆ ದಿನಕ್ಕುಲ್ನ ಮಹತ್ವದವಾಯಿನಂಚಿನ ಸಂದೇಶ ಕೊರಪುನಂಚಿನ ಬೊಕ್ಕ ಅಭಿವೃದ್ಧಿ ಪಥದ ಮುಂದುವರಿಸರ ಬೋಡಾಯಿನಂಚಿನ ಅವಕಾಶಲ್ಲ ಅಂಚೆನೆ ಪ್ರಕೃತಿನ ಪರಿಸರನ ಒರೆಪುನಂಚಿನ ಕೆಲಸಡು ಸ್ವಚ್ಛತಾ ಅಭಿಯಾನಡಲ್ಲ ಈ ನಮ್ಮ ದೇಶದ ಆ ಮಹತ್ವವಾಯಿನಂಚಿನ ನೆಲೆನು ಪೂರರೆಗ್ಲ ಅರ್ಥಮಂತೊಂದು ಪ್ರಕೃತಿ ಬೊಕ್ಕ ನೀರಿನ ಆಯ್ನಾತ ಹಿಂಗಾವನಂಚಿನ ಕೆಲಸ ಅಂಚೆನೆ ಗಿಡ ಮರಕ್ಲೇನು ಪೂರ ಕಡೆಟ್ಲ ಅವೇನು ಬುಲೆಪಾದು ವಿಶೇಷವಾದ ತುಳಸಿ ಬೊಕ್ಕ ಅಶ್ವತ್ಥ ಮರನ ಆಯ್ನಾತ ಬುಲೆಪುನಂಚಿನ ಪ್ರಯತ್ನ ಪುರರೆಗ್ಲ ಮಯನ್ಪರ ಶಕ್ತಿ ಕೊರಡ ಇದ್ಲ ವಿಶೇಷವಾದ ಇನಿ ವಿಶ್ವ ಹಿಂದೂ ಪರಿಷತ್ ಬೊಕ್ಕ ಬಜರಂಗ ದಳದ ಅಕ್ಲೆಗ್ಲ ಒಂಜಿ ಆ ಸಂಘಟನೆಯನ್ನು ಗುರುತಿಸಿನಂಚಿನ ಕೆಲಸ ಈ ವೇದಿಕೆ ಆತಂಡು ಆ ಸಮಾಜ ಹೃದಯ ಶ್ರೀಮಂತಿಕೆಡು ಹಿಂದುತ್ವದ ಆಧಾರವನ್ನು ಪತೊಂದು ಧಾರ್ಮಿಕ ಮೌಲ್ಯ ಬೊಕ್ಕ ನಮ್ಮ ಸಾಂಸ್ಕೃತಿಕವಾಯಿನಂಚಿನ ಮೌಲ್ಯನು ಅಂಚನೆ ಈ ದೇಶದ ವಿಶೇಷವಾಯಿನಂಚಿನ ಮಹತ್ತರವಾಯಿನಂಚಿನ ಇತಿಹಾಸ ಇತ್ತಿನಂಚಿನ ಪುರಾಣದ ಅಂಚನೆ ಬೇತೆ ಬೇತೆ ಆಯಾಮಡು ನಮ್ಮ ಪರಂಪರೆನ ಒರಿಪುನಂಚಿನ ಕೆಲಸ ಮನ್ಪುನಂಚಿನ ಸಂಘಟನೆ ಕ್ರಿಯಾಶೀಲವಾದ ಐಕ್ಲ ದೇವರಾತ ಶಕ್ತಿ ಕೊರಡು. ಪ್ರತಿಕೃತಿ ಇಂಚ ಮೂಜಿನವನೆಡೆ ಗೂಡು ಪಂತ ನಡೆದಿತ್ತದೆ ಅವಿಟ್ಟು ಗೆಂದು ನಗಲಿಗೆ ಒಂಜಿ ರಡ್ಡನೇ ಇನಾಮಗು ಬಂಗಾರದ ಪದಕ ಮೂಜನೇ ಇನಾಮಗು ಬೊಳ್ಳಿದ ಪದಕ ಬುಕ್ಕ ಪ್ರೋತ್ಸಾಹಕ ವಿಶೇಷ ಪ್ರೋತ್ಸಾಹಕ ಇಂಚ 100 ಹೆಚ್ಚ ಇನಾಮನೇನು ಪಟ್ಟಂಡು. ಕನ್ನಡ ಚಿತ್ರರಂಗುಡ್ದು ಅಗತ್ನ ಪವರ್ ಸ್ಟಾರ್ ಪುನೀತ್ ರಾಜ್ಕುಮಾರ್ಗೆ ನುಡಿನಮನ ಸಂದಾಂಡ್ ಶಾಸಕರು ವೇದವ್ಯಾಸ್ ಕಾಮತ್ ಗುರ್ಕಾರ್ಮಿದ ಭಾಷಣ ಮಲ್ತದು ಏತು ಕಲೆ ಬೊಕ ಕಲಾವಿದರಿಗೆ ನಮ್ಮ ಕುಡ್ಲ ಸಂಸ್ಥೆ ಪ್ರೋತ್ಸಾಹ ಕೊರ್ತುಂಡು ಪ್ರತಿಯೊಂಜಿ ಇಲ್ಲಿ ಇಲ್ಲಡ ಕೇನ್ನಂಚಿನ ಕಾರ್ಯಕ್ರಮ ಕೊರೊಂದುಂಡು ಜೋಕ್ಲಿಗೆ ಸಂಸ್ಕಾರ ಕೊರಪುನ ಕೆಲಸ ಆತನಂದು ಪಂಡೇರು. ಒಂಜಿ 7 ವರ್ಷದಿಂದ ಯಾನ್ಲ ನಿರಂತರವಾದ ಈ ಕಾರ್ಯಕ್ರಮಕ್ಕೆ ಬರೋದಿಲ್ಲ ಅಣ್ಣ ಸುರುತ್ತ ವರ್ಷ ಬರ್ತಿವಕ್ಕ ಈ ಕಾರ್ಯಕ್ರಮದ ಗೂಡುದೀಪದ ಭಾಗವಹಿಸನ್ನಕ್ಕಲ್ನ ಪ್ರತಿ ಒಂಜಿ ಜನಕ್ಕಲ್ನ ಅಕ್ಕಲ್ನ ಒಂಜಿ ಮನಸ್ಸದ ಭಾವನೆ ತೂದು ಮುಕ್ಕುಲು ಮಲ್ಪುನಂಚಿನ ಕಾರ್ಯಕ್ರಮ ಪ್ರತಿ ಒಂಜಿ ಇಲ್ಲದ ಜೋಕ್ಲೆಗ್ ಜವಣೆರನ ಮನಸ್ಸಿಗೆ ಅವೊಂಜಿ ಏತು ಯಶಸ್ವಿಯಾದ ಬೈದುಂಡು ಅಂದು ಪಂಡ್ರೆ ಈ ವರ್ಷ ಕೊರೋನಾದ ಸಂದರ್ಭಡ್ ಈ ಗೂಡುದೀಪದ ಪಂತ ಇಜ್ಜಿ ಅಂದು ಪನ್ಪುನಂಚಿನ ವಾತಾವರಣ ಬತ್ತುಂಡು ಎಂಕು ತೋಜುಂಡು ಸರಿಸುಮಾರು ಒಂಜಿ 300-400 ಜನ ನಮ್ಮ ಕುಡ್ಲಾಗ ಕರೆ ಮಲ್ತದ ಈ ವರ್ಷ ಈ ಪಂತನ ದೀಲೆ ಎಂಗುಲ್ ತಯಾರು ಮಲ್ಪಡ ಬೊಡ್ಚ ತಯಾರು ಮಲ್ಪಡಂದಾಂಡ ಕೆಲವು ಗೂಡುದೀಪ ಮಲ್ಪರ 1 ತಿಂಗಳು 2 ತಿಂಗಳು 3 ತಿಂಗಳು ಬೋಡು ಈ ಪಂತ ನಿಕುಲ್ ಮಲ್ಪನಂಚಿನ ಪಂತ ಬಾರಿ ಎಡ್ಡೆ ರೀತಿಯ ಆಯೋಜನೆ ಆಪುಂಡು ಕ್ಷೇತ್ರದ ಈ ಒಂಜಿ ದೇವರನ ಸಂಪೂರ್ಣ ಆಶೀರ್ವಾದ ಆಯೋಜನೆ ಆಪುನಂಚಿನ ಈ ಕಾರ್ಯಕ್ರಮ ಕರಾವಳಿದ ಒಂಜಿ ನಮ್ಗೆ ಪ್ರತಿ ಒಂಜಿ ಜನಕ್ಲಿಗೆ ಒಂಜಿ ಭಾರಿ ಒಂಜಿ ಶಕ್ತಿ ಕೊರಪುನಂಚಿನ ಕಾರ್ಯಕ್ರಮ ಒಂದು ಆತಂದು ಅವೇನು ಆಯೋಜನೆ ಮಲ್ಪೋಡು ಒಂದು ಪನ್ಪುನ ಜನಕ್ಕಲ್ನ ಬೇಡಿಕೆನು ಯಾನು ಆನಿ ಆ ಕಾರ್ಯಕ್ರಮ ಬಂದಾಗ ಆನಿಯೇ ಒಂಜಿ ಏಳೆನ್ಮ ಫೋನ್ ಬತ್ತಿತ್ತಿನ ಎನ್ನ ಕನ್ನಡ ಯಾನು ಕಿಬಿಟ್ಟು ಕೇಂದೆ ಕನ್ನಡ ತೂತೆ ಐಕಾದು ಕರ್ಕೇರ ಸಹೋದರನ ಮಲ್ಪುನಂಚಿನ ಪ್ರತಿ ಒಂಜಿ ಕಾರ್ಯಕ್ರಮ ಕರಾವಳಿ ಭಾಗದ ಪ್ರತಿ ಒಂಜಿ ಕಲಾವಿದರಿಗಾವಡು ಪ್ರತಿ ಒಂಜಿ ಪ್ರೇಕ್ಷಕರಿಗೆ ಭಾರಿ ಒಂಜಿ
ಅವಕಾಶ ಕೊರಪುನಂಚಿನ ಕಾರ್ಯಕ್ರಮ ಐಕಾದು ಈ ಒಂಜಿ ನಮ್ಮ ಕುಡ್ಲ ಕಾರ್ಯಕ್ರಮ ಗೂಡುದೀಪದ ಪಂಥ. ಕ್ರೆಡೆ ಕುಡ್ಲ ಗುರುಕಾರ್ಯರು ಪುಷ್ಪರಾಜ್ ಜೈನ್, ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯರು ರವಿಶಂಕರ್ ಮಿಜಾರ್, ಬ್ಯಾಂಕ್ ಆಫ್ ಬರೋಡದ ಜನರಲ್ ಮ್ಯಾನೇಜರ್ ಗಾಯತ್ರಿ ರವಿಚಂದ್ರನ್, ಎಂಆರ್ಪಿಎಲ್ ಸಂಸ್ಥೆದ ವೀಣಾ ಟಿ ಶೆಟ್ಟಿ, ವಾಮದಪದವು ಯಜಮಾನ ಸಂಸ್ಥೆದ ವರದರಾಜ ಪೈ, ಐಸಿಎ ಕುಡ್ಲದ ಮಾಜಿ ಗುರುಕಾರ್ಯರು ಎಸ್ಎಸ್ ನಾಯಕ್, ಕುದ್ರೋಳಿ ಕ್ಷೇತ್ರ ಅಭಿವೃದ್ಧಿ ಸಮಿತಿ ಗುರುಕಾರ್ಯರು ದೇವೇಂದ್ರ ಪೂಜಾರಿ, ಸದಸ್ಯರು ಸೂರ್ಯಕುಮಾರ್, ಕುದ್ರೋಳಿ ಕ್ಷೇತ್ರದ ಕೋಶಾಧಿಕಾರಿ ವಕೀಲರು ಆರ್ ಪದ್ಮರಾಜ್, ಉದ್ಯಮಿ ಪ್ರಭಾಕರ ಪೂಜಾರಿ, ಸಾನೂರು ನರಸಿಂಹ ಕಾಮತ್ ಪಾಲ್ದೆ ತೊಂಡಿರು. ನಮ್ಮಕುಡ್ಲ ನಿರ್ದೇಶಕರಿನ ಹರೀಶ್ ಬಿಕರ್ಕೇರ, ಸುರೇಶ್ ಬಿಕರ್ಕೇರ, ಮೋಹನ್ ಬಿಕರ್ಕೇರ, ಲೀಲಾಕ್ಷ ಬಿಕರ್ಕೇರ ಬೊಕ ಸಂತೋಷ್ ಬಿಕರ್ಕೇರ ಒಟ್ಟುಗೆತ್ತಿರು. ಕದ್ರ ನವನೀತ ಶೆಟ್ಟಿ, ಪ್ರೊಫೆಸರ್ ಎಂಎಸ್ ಕೋಟ್ಯನ್, ದಯಾನಂದ ಕಟೀಲ್, ಶೀಲಾ ಕುಂದರ್, ಡಾಕ್ಟರ್ ಪ್ರಿಯಾ ಹರೀಶ್, ಜಯರಮೇಶ್ ರೈ, ನಿತಿನ್ ಕುಮಾರ್ ಸಾಲಿಯನ್, ಸಾಹಿಲ್ ರೈ ಬೊಕ ಸುರೇಖ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರು. ಕುಡ್ಲದ ಸೈಂಟ್ ಎಲೋಷಿಯಸ್ ಕಾಲೇಜ್ದ ನಿರಡು ಕನ್ನಡ ರಾಜ್ಯೋತ್ಸವಲೆ ಕೊಡು ಬಂಟ್ವಾಳ ತಾಲೂಕುದ ಕೊಡ್ಯಮಲೆ ರಕ್ಷಿತಾರಣ್ಯ ಪ್ರದೇಶಡು ನಿರ್ಮಲ ಮಲ್ಪನಾ ಕಾರ್ಯಕ್ರಮ ನಡೆತ್ತದೆ. ಕಾಲೇಜದ ಎಲ್ಪ ಜೋಕ್ಲು ಪಾಲ್ದೆ ತಂದು ಪರಿಸರ ರಕ್ಷಣೆ ಬುಕ್ಕ ನಿರ್ಮಲ ಬಗೆಟ್ ಕಾಳಜಿ ತೋಜಾರು. ಕುಡ್ಲದ ಸೈಂಟ್ ಎಲೋಷಿಯಸ್ ಕಾಲೇಜ್ದ ನಿರಡು ಕನ್ನಡ ರಾಜ್ಯೋತ್ಸವದಲ್ಲೇ ಕೊಡು ಬಂಟ್ವಾಳ ತಾಲೂಕುದ ಕೊಡ್ಯಮಲೆ ರಕ್ಷಿತಾರಣ್ಯ ಪ್ರದೇಶಡು ಸ್ವಚ್ಛತಾ ಕಾರ್ಯಕ್ರಮ ಅಟ್ಟಡೆ ಮಲ್ತಿದ್ದೀರಿ. ಕಾಲೇಜು ಕಲ್ಪನಾ ಏಲ್ಪ ಜನ ನಿರ್ಮಲ ಮಲ್ಪನ ಕಾರ್ಯಕ್ರಮ ಪಾಲ್ದೆ ತಂದು ಪರಿಸರ ರಕ್ಷಣೆ ನಿರ್ಮಲ ಬಗೆಟ್ ಕಾಳಜಿ ತೋಜಾರು. ಕಾಡು ಇಲಾಖೆದ ರಾಜೇಶ್ ಬಳಿಗಾರ್, ಬಂಟ್ವಾಳ ವಿಭಾಗ ಕಾಡು ಇಲಾಖೆ ಅಧಿಕಾರಿಗಳಾಯಿನ ಅನಿಲ್ DRFO ಬೊಕ ಬೆನ್ಪಿ ವರ್ಗದಕ್ಲು ಉಚ್ಚುಲಿನ ರಕ್ಷಣೆ ಮಲ್ಪನ ಸ್ನೇಕ್ ಕಿರಣ್, RTE ಕಾರ್ಯಕರ್ತೆಯರು ಪದ್ಮನಾಭ ಮಯ್ಯ, ಪರಿಸರ ಪ್ರೇಮಿ ನಿತ್ಯ ಪ್ರಕಾಶ್ ಬೊಕ ಸೈಂಟ್ ಅಲೋಷಿಯಸ್ ಕಾಲೇಜ್ ಬೇಲ್ದಕ್ಲು ಪಾಲ್ದೆ ತುಂಡೆ. ಇತ್ತೆ ಕುಡರ ಮುಖ್ಯಾಂಶಗಳು. ಕುದ್ರೋಳಿ ಕ್ಷೇತ್ರಡು 21ನೇ ವರ್ಷದ ದೀಪಾವಳಿದ ನಮ್ಮ ಕುಡ್ಲ ಗೂಡುದೀಪ ಪಂತ 5 ಸಾಧಕರಿಗೆ ನಮ್ಮ ಕುಡ್ಲ ಪ್ರಶಸ್ತಿ, ನಮ್ಮ ತುಳುವೀರು ಪ್ರಶಸ್ತಿಗೆ ಸಂದನ ಕೊರಂಗ್ರಪಾಡಿ ಪ್ರಕಾಶ್ ಶೆಟ್ಟಿ. ಪುತ್ತಿಗೆ ಪಂಚಾಯತ್ ಸುತ್ತದ ಆರ್ಬಿ ಪ್ರದೇಶಡು ತೆಡ್ಲು ಬುರ್ದು ಜುವ ಕಳವನ್ನ ಜವನೀರು ಯಶವಂತ್ ಬೊಕ್ಕ ಮಣಿಪ್ರಸಾದ್. ತುಮಕೂರು ಬೊಕ್ಕ ಬೆಳಗಾವಿ ಜಿಲ್ಲೆಡು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಶುದ್ಧ ಗಂಗಪರ್ಪುರ ನೀರಿದ ಘಟಕ ತಾಪನೆಗೆ ಬ್ಯಾಂಕ್ ಆಫ್ ಬರೋಡದ ಅನುದಾನ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳಡು ಹೆಗ್ಗಡೆರಿಗೆ 20 ಲಕ್ಷ ರೂಪಾಯಿದ ಬ್ಯಾಂಕ್ ಚೆಕ್ ಕೈಪಗತ್ತನ ಬ್ಯಾಂಕ್ ಅಧಿಕಾರಿ. ಒಡಿಪು ಸಿಟಿ ಬಸ್ ಸ್ಟ್ಯಾಂಡ್ ಕೈತಲೆ 29 ವರ್ಷದ ಬೇರು ಮಂತೊಂದು ಪುನಃ ಸ್ಮರಣಿಕೆ ಬಾಂಬೆ ಸ್ವೀಟ್ಸ್ ಈ ಸರದಿ ಪರಿಸರ ದೋಸ್ತಿ ಗೂಡುದೀಪ LED ಲೈಟ್ಸ್ ದ ಮಾಮಲ್ಲ ಮೇಳ ದಿವಾಕರ್ ಸನಿ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆನ ಮುಗಿಂಡು ನನಲಾತ್ ಸುದ್ದಿ ಬೊಕ್ಕ ಮನರಂಜನೆಗಾದ ತೂವೊಂದಿ ಪ್ಲೇ ನಮ್ಮ ಕುಡ್ಲ 24/7 ಸೋಲ್ಮೆಲು.